ನಿಕ್ಲಿಕ್ಕೆನೊಂದುಳ್ಳರು ತುಳುವರ್ಲ್ಡ್ ರೇಡಿಯೋ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ನಿಕ್ಲಿಕ್ಕೆನೊಂದುಳ್ಳರು ಪತ್ತನಾಜದ ಬುಕ್ಕದ ಅಜೆ ತುಳು ವಿಶೇಷ ಕಾರ್ಯಕ್ರಮ ಪತ್ತನಾಜೆಡು ಪತ್ತು ಕೊಂಡಲ ಬಿತ್ತು ಕೊಡಿಪುಂಡು ಎಂಚನ ಬಿತ್ತ ಲೋಕದ ಸುತ್ತು ಭೂಮಿಡು ಕತ್ತಿಡೆ ನೆರೆಯಾಪುಂಡು ಪತ್ತನಾಜೆ ಪತ್ತನಾಜೆ ತುಳುವೆರೆ ಬರ್ಪ ಪತ್ತನಾಜೆ. ಸುಜಾತ ಉಮೇಶ್ ಶೆಟ್ಟಿ ಬೊಂಬಾಯಿದ ಸಾಹಿತ್ಯ ಸಾಂಸ್ಕೃತಿಕ ವಲಯದ ಮಲ್ಲಪುದರ್ ಪಡೆಯಿನಾರು. ಕವನ ಸಂಕಲನ ನಾಟಕ ಆಟ ಭಜನೆ ಗೊಬ್ಬುನೇಟಿ ವಿಶೇಷ ಆಸಕ್ತಿ ಇತ್ತಿನಾರು. ಮೇರು ತಾನೇ ಬರೆತಿನಂಚಿನ ಬೊಂಬಾಯಿಯಪ್ಪ ಬೊಂಬಾಯಿ ಪಂಪಿನ ಒಂಜಿ ಕವಿತೆನು ಇತ್ತೆ ಓದೊಂದುಳ್ಳೇರು. ತುಳು ವರ್ಲ್ಡ್ ರೇಡಿಯೋದ ಪತ್ತನಾಜೆ ಕವಿಗೋಷ್ಠಿಗ್ ಎನ್ನ ಒಂಜಿ ಕವಿತೆದ ಪುದರ್ ಬೊಂಬಾಯಿಯಪ್ಪ ಬೊಂಬಾಯಿ. ಓದುನಾರು ಸುಜಾತ ಉಮೇಶ್ ಶೆಟ್ಟಿ. ಬೊಂಬಾಯಿಯಪ್ಪ ಬೊಂಬಾಯಿ ಬೊಂಬಾಯಿಡ್ ರಾತ್ರೆ ಪಗಲು ಪಂಡು ಎನ್ನೆರೆ ಇಜ್ಜಿ ಆಯೆ ಇಂಬೆ ಪನ್ಪಿ ಬೇದ ಇಜ್ಜಿ ವಡೆ ಇಡ್ಲಿಡೆ ಜೀವನ ಪೋವು ದಾಲ ಇಜ್ಜಾಂಡ ವಡ ಪಾವುಲ ಯಾವು. ಬೊಂಬಾಯಿಯಪ್ಪ ಬೊಂಬಾಯಿ ಪರ್ಪ ಬನ್ನಗ ಪಟಕಿ ಬುಡುದು ಗೌಜಿಡು ಮಲ್ಪೇರು ದೀಪಾವಳಿ ಬಾಯ್ಡೇ ಪಟಕಿ ಬುಡ್ದು ಮಲ್ಪೇರು ಕೆಲವೆರೇನು ದಿವಾಳಿ. ಬೊಂಬಾಯಿಯಪ್ಪ ಬೊಂಬಾಯಿ ಪೊರ್ಲುದ ಪರಪುನ ಕಡಲು ಜನಕ್ಲೆನು ಮೋಕೆಡೇ ಮಲ್ಪುಂಡು ಮರ್ಲು ಜತ್ತಿನಕ್ಲು ಪಿರಬರ್ಪಿ ಗ್ಯಾರಂಟಿ ಇಜ್ಜಿ ಆಂಡ ಉಂದುಲ ನಮ್ಮ ಬದುಕದ ಪಾಲು ಒಂಜಿ. ಬೊಂಬಾಯಿಯಪ್ಪ ಬೊಂಬಾಯಿ ಊರುಡು ಒಂಜಿ ಸೋಕುದ ಊರು ಬೊಂಬಾಯಿ ನೆಟೆ ನಂಕಿಜ್ಜಿ ಊರು ಆನಿ ಗ್ಲಾಸ್ ದೇಕದು ಬದುಕ ಆಂಡಸುರು ಇನಿ ಗ್ಲಾಸದ ಅಂತೆ ಬಯ್ಯದ ಬದುಕೇ ಬೋರು. ಬೊಂಬಾಯಿಯಪ್ಪ ಬೊಂಬಾಯಿ ಬೊಂಬಾಯಿಗೆ ಬತ್ತಿನಕ್ಲೆಗ್ ಪಿರಪೋರೆ ಮನಸ್ಸಿಜ್ಜಿ ಬರ್ಪಿನಕ್ಲೆಗ್ ಏರ್ನಲ ತಡೆ ಇಜ್ಜಿ ಕೊಂಕಣ ರೈಲೆರ್ಡು ಉಂತುದು ಪೋರೆಲ ಜಾಗಿಜ್ಜಿ ಪೋಂಡಲ 10 ದಿನಟೇ ಪಿರ ಬರ್ಪಿ ಮರ್ಜಿ. ಬೊಂಬಾಯಿಯಪ್ಪ ಬೊಂಬಾಯಿ ಈ ಪೊರ್ಲುದ ಊರುಗೂ ಸಾಟಿ ಇಜ್ಜಿ ಇಡೀ ಭೂಮಿಡೆ ನೆರ್ದು ಮಿಕ್ಕಿ ಊರಿಜ್ಜಿ ಇರೆಗ್ ಎಂಕ್ ಬದುಕು ಕೊಡ್ತಿನ ಈ ಬೊಂಬಾಯಿ ಈ ಊರ್ದ ಪುದರ್ ಕೇಂಡೆ ಲೋಕ ಬುಡುಪುಂಡು ಕಣ್ಣು ಬಾಯಿ. ಬೊಂಬಾಯಿಯಪ್ಪ ಬೊಂಬಾಯಿ ಇನಿ ದಾದನೆ ಆವಡು ಕೈ ಬಾಯಿ ಕಟದಾಂಡಲ ಒರಿಪುಗ ನಮಕ್ ನುಪ್ಪು ಕೊರ್ತಿ ಈ ಆಯಿ ಅವ್ವೆ ನಮ್ಮ ಮೋಕೆದ ಬೊಂಬಾಯಿ. ಬೊಂಬಾಯಿಯಪ್ಪ ಬೊಂಬಾಯಿ ಸೊಲ್ಮೆಲ್.